ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 1/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ್. ಮಧುರ ಜೋಗುಲೆ ಅವಿನಾಶಿ ಜ್ಞಾನರತ್ನಲು ನಿಕ್ಲೆನ ರಾಜರಾದ ಮಲ್ಪುಂಡು. ಇಂದು ಬೇಹದ್ದದ ಶಾಲೆಯಾದುಂಡು. ನಿಕುಲು ಓದೋಡು ಬೊಕ್ಕ ಓದಾಡಾಪುಂಡು ಜ್ಞಾನರತ್ನೋರ್ದು ಜೋಲಿಗೆನು ಜಿಂಜವನಡಾಪುಂಡು. ಪ್ರಶ್ನೆ: ವಾ ಜೋಕುಲು ಮಾತೆರೆಗ್ಲ ಪ್ರಿಯಾದುಪ್ಪೇರು ಶ್ರೇಷ್ಠ ಪದವಿಗಾದ ವಾ ಪುರುಷಾರ್ಥದ ಅವಶ್ಯಕತೆ ಉಂಡು. ಉತ್ತರ: ವಾ ಜೋಕುಲು ತಮ್ಮ ಜೋಲಿಗೆನು ಜಿಂಜ ಒಂದು ಮಸ್ತ್ ಜನಕ್ಕೂ ದಾನ ಮಲ್ಪಿರೋ ಅಕುಲು ಮಾತೆರೆಗ್ಲ ಪ್ರಿಯಾದುಪ್ಪೇರು ಶ್ರೇಷ್ಠ ಪದವಿಗಾದ ಮಸ್ತ್ ಜನತ ಆಶೀರ್ವಾದ ಬೂಡು. ಇಂದೆಟ್ಟು ಕಾಸದ ಪಾತೆರೆಜ್ಜಿ ಅಂಡ ಜ್ಞಾನ ಧನುರ್ದು ಮಸ್ತ್ ಜನತ ಕಲ್ಯಾಣ ಮಲ್ತೊಂದುಪ್ಪುಲೆ. ಪ್ರಸನ್ನ ಚಿತ್ತ ಬೊಕ್ಕ ಯೋಗಿ ಜೋಕುಲೆ ಬಾಬಾಗು ಎಡ್ಡೆ ಪುದರ್ನು ಕಣಪೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಕುಳುದು ಆತ್ಮಿಕ ಜೋಕ್ಲೆಗ್ ತೆರಿಪೇರು. ಜೋಕ್ಲೆಗ್ಲ ಗೊತ್ತುಂಡು ಎಂಕುಲಿತ್ತ ಪಿರ ತಿರುಗುದು ಪೋಡಾಪುಂಡು. ಸುರುಕು ಎಂಚಿನಲ ಗೊತ್ತು ಇಜ್ಜಂಡು ಬಾಬಾ ಜೋಕ್ಲೆಗ್ ತೆರಿಪೇರು. ಬೇರು ತೆರಿಪವನ್ಲ ಸಹ ನಾಟಕದ ಅನುಸಾರ ಇತ್ತೆ ಸರಿಯೇ ಪಂಡು ತೋಜುಂಡು. ಇದನ್ನು ಬೇತೇರ್ಲ ತೆರಿಪೇರ ಸಾಧ್ಯಜ್ಜಿ ಇತ್ತೆ ಎಂಕುಲು ಪಿರ ತಿರುಗೋಡಾಪುಂಡು. ಅಪವಿತ್ರ ಏರ್ಲ ಪೋಯರ ಸಾಧ್ಯಜ್ಜಿ. ಈ ಜ್ಞಾನ ಈ ಸಮಯಡೇ ತಿಕ್ಕುಂಡು. ಬೊಕ್ಕ ಒರಿ ಬಾಬನೆ ಕೊರ್ಪೆರು ಆಯ್ನೆಡ್ದವರ ಸುರುಕು ಪಿರ ತಿರುಗುದು ಪೋಡು ಪಂದು ನೆನಪುಡ್ದಿ ಉನಡಾಪುಂಡು. ಬಾಬನು ಲೆಪ್ಪೆರು ಅಂಡ ಎಂಚಿನಲ ಗೊತ್ತಿಜ್ಜಿ. ಏಪ ಆಕಸ್ಮಿಕವಾದ ಸಮಯ ಬತ್ತಲು ಅಪಗ ಬಾಬಾ ಬತ್ತು ಬಿಡ್ಪೇರು. ಇತ್ತೆ ಹೊಸ ಹೊಸ ಪಾತ್ರನು ತೆರಿಪ ಒಂದುಪ್ಪೇರು. ಜೋಗುಲ ಸಹ ತೆರಿವೆರು. ನಿಕುಲಿತ್ತ ಪಿರ ತಿರುಗುದು ಪೋಡಾಪುಂಡು. ಆಯ್ನೆಡ್ದವರ ಇತ್ತೆ ಪತಿ ತೆರೆದು ಪಾವನ ಓಡಾಪುಂಡು. ಇಜ್ಜಿ ಪಂಡಿತ್ತಿನ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಬೊಕ್ಕ ಪದವಿಲ ಭ್ರಷ್ಟ ಆದುಪ್ಪುಂಡು. ಎಂಚ ಮುಲ್ಪದ ರಾಜ ಬೊಕ್ಕ ಪ್ರಜೆಕ್ಲೆಡ್ ಅಂತರ ಉಂಡು. ಅಂಚೆನೆ ಸತ್ಯುಗೊಟ್ಲ ಸಹ ರಾಜ ಬೊಕ್ಕ ಪ್ರಜೆಕ್ಲಾಪೇರು ಮಾತಲ ಪುರುಷಾರ್ಥದ ಮಿತ ಆಧಾರಿತವಾದುಂಡು. ಇತ್ತೆ ಬಾಬಾ ತೆರಿಪೇರು. ಇತ್ತೆ ನಿಕುಲು ಪತಿತಾದುಲ್ಲರು ಆಯ್ನೆಡ್ದವರನೇ ಲೆಪ್ಪರು. ಇನ್ನೇನು ಸಹ ಇತ್ತೆ ನಿಕುಲಿಗೆ ತೆರಿಪದು ಕೊರ್ಪೆ. ಅಜ್ಞಾನ ಕಾಲೋಡು ಇಂದು ಬುದ್ಧಿಡು ಪೂಜೆ ತಮೋ ಪ್ರಧಾನ ಪುನ ಆತ್ಮ ಸತೋ ಪ್ರಧಾನ ಆದುಪ್ಪೋಡಾಪುಂಡು. ಆಯ್ನೆಡ್ದವರ ಎಂಚ ಸತೋ ಪ್ರಧಾನ ಆದುಪ್ಪುನು. ಇಂದು ಸಹ ಏನಿದ ಚಿತ್ರೋಡು ತೆರಿಪದೇರು. ಇಂದೆ ತೊಟ್ಟಿಗೆ ದೈವಿ ಗುಣಕ್ಲೆಂದ ಹರಣೆ ಮಲ್ಪೊಡು. ಇಂದು ಬೇಹದ್ದದ ಶಾಲೆಯಾದುಂಡು. ಎಂಚ ಶಾಲೆಡು ಸಾಮಾನ್ಯ ಎಡ್ಡೆ ಬೊಕ್ಕ ಸರ್ವೋತ್ತಮ ಪಂದು ರಿಜಿಸ್ಟರ್ನು ದೀಪೇರು. ಏರು ಸೇವಾಧಾರಿ ಜೋಕುಲಾದುಲ್ಲೆರೋ ಅಕುಲು ಮಸ್ತ್ ಮಧುರ ಆದುಲ್ಲೆರು. ಅಕಲ್ನ ರಿಜಿಸ್ಟರ್ ಮಸ್ತ್ ಎಡ್ಡೆ ಆದುಂಡು. ಒಂಜಿ ರಿಜಿಸ್ಟರ್ ಎಡ್ಡೆಜ್ಜಿ ಅಂದೆತ್ತುಂಡ ಅಕಲು ಉಮ್ಮಂಗ ಉತ್ಸಾಹಡು ಪುಜೇರು. ಮಾತಲ ವಿದ್ಯದ ಮಿತ್ತ ಆಧಾರಿತವಾದುಂಡು. ಯೋಗ ಬೊಕ್ಕ ದೈವಿ ಗುಣಕುಲ್ನ ಮಿತ್ತ ಆಧಾರಿತವಾದುಂಡು. ಬೇಹದ್ದುದ ಬಾಬಾ ಎಂಕ್ಲೆಗ್ ಓದವೆರು. ಸುರುಕು ಎಂಕುಲು ಶೂದ್ರ ವರ್ಣದಕ್ಲಾದಿತ್ತ. ಇತ್ತೆ ಬ್ರಾಹ್ಮಣ ವರ್ಣದಕ್ಲಾದುಲ್ಲ ಪಂಡು ಜೋಕುಲೆಗ್ಲ ಗೊತ್ತುಂಡು. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಎಂಕುಲು ಬ್ರಾಹ್ಮಣರಾದುಲ್ಲ ಪನ್ಪುನಲ ಸಹ ಮಸ್ತ್ ಜನಕ್ಕೆ ಮರೆತು ಪೋಪುನು. ಏಪ ನಿಕುಲು ಬಾಬನು ನೆನಪು ಮಲ್ಪರೋ ಅಪಗ ಬ್ರಹ್ಮನು ನೆನಪು ಮಲ್ಪೊಡಾಪುನು. ಎಂಕುಲು ಬ್ರಾಹ್ಮಣ ಕುಲದಕ್ಲಾದುಲ್ಲ ಪನ್ಪುನ ನಶ ಉಪ್ಪೊಡಾಪುನು. ಮರತು ಪೋಪುನೆಡ್ದವರ ಎಂಕುಲು ಬ್ರಾಹ್ಮಣ ಕುಲತಕ್ಲಾದುಲ್ಲ ಬೊಕ್ಕ ದೇವತ ಕುಲತಕ್ಲಾದುಲ್ಲ ಪಂಡು ನಶೆಪ್ಪುಜಿ. ಈ ಬ್ರಾಹ್ಮಣ ಕುಲನು ಏರು ರಚನೆ ಮಲ್ತೆರು. ಬ್ರಹ್ಮನ ಮೂಲಕ ಯಾನು ನಿಕ್ಲೆನು ಬ್ರಾಹ್ಮಣ ಕುಲಟು ಕನತೆ. ಬ್ರಾಹ್ಮಣರ್ನವು ರಾಜಧಾನಿ ಇಜ್ಜಿ ಎಲ್ಲಿಯ ಕುಲವಾದುಂಡು. ಇತ್ತೆ ನಿಕುಲೆನು ಬ್ರಾಹ್ಮಣರು ಬಂದು ತೆರಿವೆರುಂದಿತ್ತಂಡ ದೇವತೆ ಅಪರು. ತಮ್ಮ ಉದ್ಯೋಗ ವ್ಯವಹಾರಡು ಉಪ್ಪುನೆಡ್ದವರ ಮಾತೆಲ್ಲ ಮರೆತು ಬಿಡ್ಪರು. ಬ್ರಾಹ್ಮಣರು ಪನ್ಪುನನೆ ಮರೆತು ಪೋಪುನು. ಆ ವ್ಯವಹಾರದ್ದು ಪಿದೈ ಬಣ್ಣಗ ಕೂಡ ಪುರುಷಾರ್ಥ ಮಲ್ಪೋಡು. ಕೆಲವೆರಿಗೆ ವ್ಯವಹಾರಡು ಹೆಚ್ಚಿನ ಗಮನ ಕೊರಡಾಪುಂಡು. ಆಯ್ನೆಡ್ದವರ ಕಾರ್ಯ ಮುಗ್ಗಿನ ಬಂದಿತ್ತಂಡ ತಮ್ಮ ಪಾತ್ರದ ಮಿತ್ತು ಗಮನ ಕೊರ್ಲೆ ಪಂಡ ನೆನಪುಡು ಕುಲ್ಲುಲೆ. ನಿಖಿಲ್ನ ಕೈತಲು ಬ್ಯಾರ್ಜಿ ಮಸ್ತ್ ಎಡ್ಡೆ ಆದುಂಡು. ತ್ರಿಮೂರ್ತಿಲ್ನ ಚಿತ್ರಳ ಉಂಡು. ಬಾಬಾ ಎಂಕ್ಲೆನ್ ಈ ರೀತಿ ಮಲ್ಪೋಯರು. ಇಂದುವೆ ಮನ್ಮನಾಭವ ಆದುಂಡು. ಕೆಲವರಿಗೆ ಹವ್ಯಾಸವಾದು ಬುಡ್ಪುಂಡು. ನನ್ನ ಕೆಲವರಿಗೆ ಆಪುಜಿ ಭಕ್ತಿಡಂತೂ ಇತ್ತೆ ಮುಗ್ಗಿಂಡು. ಇತ್ತೆ ಬಾಬನು ನೆನಪು ಮಲ್ಪೊಡಾಪುಂಡು. ಬೇಹದ್ದದ ಬಾಬನ ನಿಕ್ಲಿಗೆ ಬೇಹದ್ದದ ಆಸ್ತಿನ ಕೊರ್ಪೇರು. ಆಯ್ನೆಡ್ದವರ ಖುಷಿ ಆಪುಂಡು. ಕೆಲವರಿಗೆ ಮಸ್ತ್ ಪ್ರೀತಿ ಉಪ್ಪುಂಡು. ನನ್ನ ಕೆಲವರಿಗೆ ಕಡಿಮೆ. ಇಂದು ಮಸ್ತ್ ಸಹಜವಾದುಂಡು. ಗೀತೆದ ಆದಿ ಮಧ್ಯ ಅಂತ್ಯಡು ಮನ್ಮನಾಭವ ಶಬ್ದ ಉಂಡು. ಇಂದು ಅವೇ ಗೀತ ಭಾಗವಾದುಂಡು. ಕೇವಲ ಕೃಷ್ಣನ ಪುದರ್ನು ಪಾಡ್ದೇರು. ಭಕ್ತಿ ಮಾರ್ಗೊಡು ವಾ ದೃಷ್ಟಾಂತಲುಂಡೋ ಅವು ಈ ಸಮಯದಾದುಂಡು. ಭಕ್ತಿ ಮಾರ್ಗೊಡು ದೇಹದ ಭಾನುನು ಬುಡ್ಲೆ ನಿಕ್ಲಿನ ಆತ್ಮ ಬಂದು ತೆರಿಲೆ ಬಂದು ಏರ್ಲ ಪನ್ಪುಜೇರು. ಮುಲ್ಪ ಬಾಬಾ ನಿಕ್ಲೆಗ್ ಬತ್ತಿಲೆಕನೆ ಶಿಕ್ಷಣ ಕೊರ್ಪೇರು. ಈ ನಿಶ್ಚಯ ಉಂಡು. ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಎಂಕಲ್ನ ಮೂಲಕನೇ ಆಪುಂಡು.
ರಾಜಧಾನಿ ಸ್ಥಾಪನೆ ಆಪುಂಡು ಇಂದೆಟ್ ಲಡೈದ ಪಾತೆರೆಜ್ಜಿ ಬಾಬಾ ಇತ್ತೆ ನಿಕಲೆಗ್ ಪವಿತ್ರತೆಯನ್ನು ಕಲ್ಪವೆರು. ಅವು ಸಹ ಅರ್ಧಕಲ್ಪ ಸ್ಥಿರವಾದುಪ್ಪುಂಡು ಅಲ್ಪ ರಾವಣ ರಾಜ್ಯನೇ ಉಪ್ಪುಜಿ. ಇತ್ತೆ ನಿಕುಲು ವಿಕಾರದ ಮಿತ್ತಿ ಜಯ ಪಡೆಯೊಂದುಲ್ಲರು ಇಂದು ಸಹ ನಿಕಲೆ ಗೊತ್ತುಂಡು. ಎಂಕುಲು ತಪ್ಪಂದೆ ಕಲ್ಪದ ಪಿರವುಡು ರಾಜಧಾನಿ ಸ್ಥಾಪನೆ ಮಲ್ತದನೋ ಅವು ಈ ರೀತಿ ಇತ್ತೆ ಮಲ್ತೊಂದುಲ್ಲ. ಎಂಕ್ಲೆಗಾದಿ ಪರತು ಪ್ರಪಂಚ ಸಮಾಪ್ತಿಯಾಯರುಂಡು. ನಾಟಕದ ಚಕ್ರ ತಿರುಗೊಂದುಂಡು ಸತ್ಯೋಗೊಟ್ಟು ಬಂಗಾರ ಉಪ್ಪುಂಡು ಎಂಚಿನೆತ್ತಲೋ ಕುಡ ಅವ್ವೇ ಆಪುಂಡು. ಇಂದೆಟ್ ತಬ್ಬಿ ಬಾಪನ ಪಾತೆರೆಜ್ಜಿ ಮಾಯ ಮಚ್ಚೇಂದ್ರ ಆಟನು ತೂತರು ಅತನ ತೊಜ್ಪವೆರು. ಸಾಕ್ಷಾತ್ಕರುಡು ಬಂಗಾರದ ಇಟ್ಟಿಗೆನು ತೂತೆರು ಪಂಡ ನಿಕುಲ ಸಹ ವೈಕುಂಠರು ಬಂಗಾರದ ಮಹಲ್ನು ತೂತಾರು. ಅಲ್ಪದ ವಸ್ತುನು ಇಡೆಗ್ ಕಣೆಯರು ಸಾಧ್ಯ ಜಿಂದು ಸಾಕ್ಷಾತ್ಕಾರವಾದುಂಡು. ನಿಕುಲು ಈರಿ ಪಾತೆರನು ಭಕ್ತಿಡು ತೆರಿಯೊಂದು ಜೇರ್ನು ಇತ್ತೆ ಬಾಬಾ ತೆರಿ ಪಯರು ಜೋಕ್ಲೆ ಯಾನ ನಿಕಲಿನ ಲೆತೊಂದು ಪಯರ ಬೈದೆ. ನಿಕುಲು ಇಜ್ಜಂದೆ ಎಂಕ್ ಸುಖವು ಪಂಡ ನಿಕುಲು ಇಜ್ಜಂದೆ ಎಂಕ್ ಸುಖ ಅದು ಪುಜಿ ಏಪ ಸಮಯ ಬರ್ಪುಂಡು ಅಪಗ ಎಂಕ್ ವಿಶ್ರಾಂತಿ ಅದು ಉಡುಪೆ ಯಾನು ಪೋದು ಬುಡಡು. ಜೋಕುಲು ಮಸ್ತ್ ದುಃಖಿಯಾದುಲ್ಲೇರು ಬುಲ್ತೊಂದುಲ್ಲೇರು ಇತ್ತೆ ಪೋದು ಬುಡೋಡೆ ಪಂದು ದಯ ಬರ್ಪುಂಡು. ನಾಟಕಡು ಏಪ ಸಮಯ ಪುಂಡೋ ಅಪಗ ಪೋಡೆ ಪನ್ಪುನ ವಿಚಾರ ಬರ್ಪುಂಡು. ವಿಷ್ಣುನ ಅವತರಣದ ನಾಟಕನು ತೊಜಿಪವಿರ ಅಂಡ ವಿಷ್ಣುನ ಅವತರಣೆ ಅಪುನನೆ ಇಜ್ಜಿ. ದಿನ ಪ್ರತಿದಿನ ಮನುಷ್ಯರನ ಬುದ್ಧಿ ಸಮಾಪ್ತಿಯ ಒಂದು ಪೋಪುಂಡು. ಎಂಚಿನಲ ಅರ್ಥ ಆದು ಪೂಜೆ ಆತ್ಮ ಪತಿತ ಆದು ಬಿಡ್ತು ಐನಿರ್ದವರ ಬಾಬಾ ತಿರಿಪೇರು ಜೋಕ್ಲೆ ಭಾವನಾಲೆ ಅಪಗ ರಾಮರಾಜ್ಯ ಬರ್ಪುಂಡು. ಮನುಷ್ಯರು ರಾಮರಾಜ್ಯದ ಬಗ್ಗೆ ತೆರಿದಿನೇ ಇಜ್ಜಿ. ಶಿವನ ಪೂಜೆಯನ್ನು ಮಲ್ಪೊಡಾಪುಂಡು ಅವ ಆಯ್ಗ್ ರಾಮ ಪಂದು ಪನೊಡಾಪುಜಿ ಆಯ್ನು ಶಿವಬಾಬಾ ಪಂದು ಪನ್ಪುನವು ಶೋಭಿಸೂಜಿ. ಭಕ್ತಿಡು ಒವ್ವೇ ರಸ ಇಜ್ಜಿ ಇತ್ತೆ ನಿಕ್ಲೆಗ್ ಈ ರಸ ಬರ್ಪುಂಡು ಸ್ವಯಂ ಬಾಬನೇ ತೆರಿಪೇರು. ಮಧುರ ಜೋಕ್ಲೆ ಯಾನ್ ನಿಕ್ಲೆನ ಲೆತೊಂದು ಪಯರ ಬೈದೆ ಕುಡ ನಿಖಲ್ನ ಆತ್ಮ ಅಲ್ಪೊರ್ದು ಅಂಚೆನೆ ಸುಖಧಾಮಗು ಪಿದರ್ದು ಪೋಪುಂಡು. ಅಲ್ಪ ಯಾನ ನಿಖಲ್ನ ಜೊತೆಗಾರ ಅದುಪ್ಪುಜಿ ತಮ್ಮ ಸ್ಥಿತಿ ಇದ್ದ ಅನುಸಾರ ನಿಖಲ್ನ ಆತ್ಮನೇ ಹೋದು ನನಜಿ ಗರ್ಭುಡು ಪ್ರವೇಶ ಮಲ್ಪುಂಡು. ಸಾಗರುಡು ಆಳದ ಇರೆತ ಮಿತ್ ಕೃಷ್ಣೆ ಬತ್ತೆ ಬಂದು ತುಜಿಪವಿರ ಅಂಡ ಸಾಗರದ ಪಾತೆರಣ ಇಜ್ಜಿ ಆತ್ಮ ಗರ್ಭುಡು ಮಸ್ತ್ ವಿಶ್ರಾಂತಿ ಇರ್ದುಪ್ಪುಂಡು. ಬಾಬಾ ತಿರಿಪೇರು ಯಾನು ಗರ್ಭುಡು ಬರ್ಪುಜಿ ಯಾನ್ ಅಂತು ಪ್ರವೇಶ ಮಲ್ಪು ಯಾನು ಬಾಲೆ ಆದುಪ್ಪುಜಿ ಎನ್ನ ಬದಲು ಕೃಷ್ಣನು ಬಾಲೆ ಪಂದು ತೆರಿಯೊಂದು ಖುಷಿ ಪಡೆಪೇರು. ಕೃಷ್ಣೆ ಯಾನನು ಕೊರತೆ ಪಂದು ತೆರಿದು ಆಯನು ಮಸ್ತ್ ಪ್ರೀತಿ ಮಲ್ಪೇರು. ಯಾನು ಮಾತೆನಳ ಜೊತೆಟು ಲೆತೊಂದು ಪೋಪೆ ಬೊಕ್ಕ ನಿಕ್ಲೆನು ಸತ್ಯಗೊಟ್ಟು ಕಡಪುರ್ದು ಕೊರ್ಪೆ ಪಂಡ ಎನ್ನ ಪಾತ್ರ ಮುಗಿದು ಬೊಕ್ಕ ಅರ್ಧ ಕಲ್ಪ ಒವ್ವೇ ಪಾತ್ರ ಉಪ್ಪುಜಿ ಐದು ಬೊಕ್ಕ ಭಕ್ತಿ ಮಾರುಗೊಡಿ ಎನ್ನ ಪಾತ್ರ ಶುರುವಾಪುಂಡು. ಅವುಲ ಇಂದುಲ ಸಹ ನಾಟಕಡು ಮಲ್ತದುಂಡು. ಇತ್ತೆ ಜೋಕ್ಲೆಗ್ ಜ್ಞಾನನು ತೆರಿಪವನು ಬೊಕ್ಕ ತೆರಿಯುನವು ಸಹಜವಾದುಂಡು. ಬೇತಕ್ಲೆಗ್ ತೆರಿಪವರಂದಿತ್ತಂಡ ಖುಷಿಲ ಉಪ್ಪುಂಡು ಬೊಕ್ಕ ಎಡ್ಡ ಪದವಿನ ಪಡೆಪರು ಮುಲ್ಪ ಕುಲ್ದು ಕೇನುವರ ಪಂದಿತ್ತಂಡ ಇಷ್ಟ ಆದುಪ್ಪುಂಡು. ಪಿರ್ದಾಯಿಗೆ ಪೊಯ್ಲೆಕನೆ ಮರೆತು ಪೋಪರು ಎಂಚ ಕೈದಿಲೆ ಉಪ್ಪೇರು ಒವಾಂಡಲು ಒಂಜಿ ತಪ್ಪು ಮಲ್ತೊಂದು ಜೈಲಿಗೆ ಪೋಪೇರು. ನಿಖಲ್ನಾಲ ಸಹ ಇಂಚಿನ ಸ್ಥಿತಿ ಆಪುಂಡು. ಗರ್ಭೊಡು ಪೋದು ಪಶ್ಚಾತ್ತಾಪ ಆಪುಂಡು. ಅಲ್ಪದವು ಅಲ್ಪಗೆ ಒರಿಯುಂಡು. ಇಂದು ಮಾತ ಪಾತೆರನು ಮನುಷ್ಯರು ಒವ್ವೇ ಪಾಪ ಕರ್ಮನು ಮಲ್ಪಂದೆಪ್ಪಡು ಪಂದು ರಚನೆ ಮಲ್ತಿದ್ದೇರು. ಆತ್ಮನು ತನ್ನ ಜೊತೆ ಸಂಸ್ಕಾರನು ದೇತೊಂದು ಪೋಪುಂಡು. ಐನಿರ್ದವರನೆ ಕೆಲವರು ಎಲ್ಲಿರ್ದೆ ಪಂಡಿತ ಆದು ಬಿಡುಪೇರು. ಆತ್ಮ ನಿರ್ಲೇಪ ಪಂದು ಕೆಲವರು ತೆರಿವೇರು ಅಂಡ ಆತ್ಮ ನಿರ್ಲೇಪ ಅತ್ತು ಎಡ್ಡೆ ಅತ್ತಂಡ ಹಾಳು ಸಂಸ್ಕಾರನು ಆತ್ಮನೆ ದೆತೊಂದು ಪೋಪುಂಡು. ಐನಿರ್ದವರನೆ ಕರ್ಮ ಭೋಗ ಒಪ್ಪುಂಡು. ಇತ್ತೆ ನಿಕುಲು ಪವಿತ್ರ ಸಂಸ್ಕಾರನು ದೆತೊಂದು ಪೋಪಾರು. ನಿಕುಲು ಓದುದು ಕೂಡ ಪದವಿನು ಪಡೆಪರು. ಬಾಬಾ ಅಂತು ಮಾತ ಆತ್ಮದ ಸಮೂಹವನ್ನು ಪಿರತಿರ್ಗುದು ಲೆತೊಂದು ಪೋಪೇರು. ಕೆಲವರು ಆತೆ ಒರಿವೇರು ಮುಕುಲ ಸಹ ಏರು ಕಡೆಟ್ ಬರೋಡಾಪುಂಡು ಅಕುಲು ಒರಿವೇರು ಮಾಲೆ ಅದುಂಡತ್ತೆ ನಂಬರ್ ವರ ಒಂದು ಪೋಪೇರು. ಒರಿಲಕನೆ ಏರು ಮಾತ ಆಪೇರು ಅಕುಲು ಸೊರ್ಗೋಡ್ಲ ಕಡೆಟ್ ಬರ್ಪೇರು. ಬಾಬಾ ಮಸ್ತ್ ಎಡ್ಡೆ ತೆರಿಪೇರು. ಇಂದು ಕೆಲವರೆಗೆ ಧಾರಣೆ ಆಪುಂಡು ಕೆಲವರೆಗೆ ಆಪುಜಿ ಎಂಚಿನ ಸ್ಥಿತಿ ಇಪ್ಪುಂಡು ಅಂಚಿನ ಪದವಿಯೇ ತಿಕ್ಕೊಂಡು ನಿಕುಲು ಜೋಕುಲು ದಯರು ಕಲ್ಯಾಣಕಾರಿ ಆವಡಾಪುಂಡು. ನಾಟಕನೇ ಅಂಚನೆ ಮಲ್ತದುಂಡು ಏರೆಗ್ಲ ದೋಷಿ ಅದು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ದಯಪಂಡ ಕಲ್ಪದ ಪಿರವಡು ಏತು ವಿದ್ಯಾಭ್ಯಾಸ ಮಲ್ತದೇರೋ ಆತೆ ಆಪುಂಡು ಹೆಚ್ಚಿಗೆ ಆಯರೆ ಸಾಧ್ಯ ಇಜ್ಜಿ. ಏತೆ ಪುರುಷಾರ್ಥ ಮಲ್ಪಡು ಐಟಿ ಎಂಚಿನಲ ಅಂತರ ಆದುಪ್ಪುಜಿ ಅಂತರ ಬೇತಕ್ಲಿಗೆ ತೆರಿಪನಗ ಆಪುಂಡು. ನಂಬರ್ ವರ ಅಂತುಪ್ಪೇರು ರಾಜ ಒಲ್ಪ ಪ್ರಜೆಕುಲು
ಈ ಅವಿನಾಶಿ ಜ್ಞಾನರತ್ನಲು ರಾಜಾದು ಮಲ್ಪುಡು ಒಂಜಿ ವೇಳೆ ಪುರುಷಾರ್ಥ ಮಲ್ಪಂದೆತ್ತನ ಪ್ರಜೆಕುಲಾದು ಉಡುಪೆರು. ಇಂದು ಬೇಹದ್ದುದ ಶಾಲೆಯಾದುಂಡು ಇಂದೆಟ್ಟು ಪ್ರಥಮ ದ್ವಿತೀಯ ತೃತೀಯ ದರ್ಜೆಲುಪ್ಪುಂಡು. ಭಕ್ತಿಡು ವಿದ್ಯೆದ ಪಾತೆರೊಪ್ಪುಜಿ ಅಲ್ಪ ಜಪ್ಪುನ ಪಾತೆರಾದುಂಡು ಮಸ್ತ್ ಆಡಂಬರ ಉಂಡು ಮಹಿಮೆ ಮಸ್ತ್ ಮಲ್ಪೆರು. ಭಜನೆ ಮಲ್ಪೆರು ಅಂಡ ಮುಲ್ಪಂತು ಶಾಂತಿಡು ಉಪ್ಪೊಡಾಪುಂಡು ಭಜನೆ ಎಂಚಿನಲ ಇಜ್ಜಿ ನಿಕ್ಲು ಅರ್ಧಕಲ್ಪ ಭಕ್ತಿ ಮಲ್ತಾರು. ಭಕ್ತಿದ ಎತ್ತೊಂಜಿ ಶೋ ಉಂಡು ಮಾತೆರ್ನಲವು ತಮ್ಮ ತಮ್ಮ ಪಾತ್ರವಾದುಂಡು. ಕೆಲವೆರು ಬೂರುವೆರು, ಕೆಲವೆರು ಲಕ್ಕುವೆರು, ಕೆಲವೆರು ನಾವು ಅದೃಷ್ಟ ಎಡ್ಡೆ ಅದುಪ್ಪುಂಡು, ಕೆಲವೆರು ನಾವು ಕಡಿಮೆ. ಬಾಬಂತು ಮಾತೆರ್ದಲ ಏಕರಸ ಪುರುಷಾರ್ಥ ಮಲ್ಪವೆರು. ವಿದ್ಯೆಲ ಸಹ ಮಾತೆರೆಗ್ಲ ಏಕರಸ ಸಮಾನ ಆದುಂಡು. ಐರ್ದವರ ಶಿಕ್ಷಕರು ಒರಿ ಆದುಲ್ಲೆರು, ಒರಿ ನಕ್ಲು ಮಾತೆರ್ಲ ಮಾಸ್ಟರ್ ಆದುಲ್ಲೆರು. ಏರಾಂಡಲ ಹಿರಿಯ ವ್ಯಕ್ತಿ ಎಂಕ್ಲೆಗು ಬಿಡು ಇಜ್ಜಿ ಪಂಡು ಪುರ್ಸೊತ್ತಿಜ್ಜಿ ಪಂದು ಪಂಡೆರಡ ಕೇನ್ಲೆ ಇಲ್ಲಗು ಬತದು ಓದವಣೆ ದೇಪಂಡ ಅಕ್ಲೆಗಂತೂ ತಮ್ಮ ಅಹಂಕಾರ ಉಪ್ಪುಂಡು. ಒರಿಯಗು ತಿರುಪೋನೆರ್ದವರ ಬೇತಕ್ಲ ಮಿತ್ತಲ ಪ್ರಭಾವ ಬೀರುಂಡು. ಒಂಜಿ ವೇಳೆ ಅಕುಲ ಸಹ ಈ ಜ್ಞಾನ ಎಡ್ಡೆದುಂಡು ಪಂದು ಬೇತಕ್ಲೆಗ್ ಪಂಡೆರಡ ಅಕುಲ್ಲ ಬ್ರಹ್ಮಕುಮಾರಿಯರ್ನ ಸಂಘದ ರಂಗು ಅಂಟುನು ಪಂದು ಪನ್ಪೆರು. ಆಯ್ನೆರ್ದವರ ಕೇವಲ ಎಡ್ಡೆದುಂಡು ಪಂದು ಪಣದು ಬಿಡುಪೆರು. ಜೋಕ್ಲೆಡ ಯೋಗದ ಶಕ್ತಿ ಎಡ್ಡೆಪ್ಪುಡು, ಜ್ಞಾನದ ಕಡುಗೊಡು ಯೋಗದ ಹರಿತೊಪ್ಪುಡು. ಪ್ರಸನ್ನ ಚಿತ್ತೆರು ಬೊಕ್ಕ ಯೋಗಿಲೆ ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪೆರು. ನಂಬರ್ 6 ಉಂಡು. ರಾಜಧಾನಿ ಸ್ಥಾಪನೆ ಆಪುನ ಆವೊಂದುಂಡು. ಆಯ್ನೆರ್ದವರ ಬಾಬ ತಿರುಪೇರು ಧಾರಣೆಯಂತೂ ಮಸ್ತ್ ಸಹಜವಾದುಂಡು. ಬಾಬನ ಏತು ನೆನಪು ಮಲ್ಪುರೋ ಆತು ಪ್ರೀತಿಪ್ಪುಂಡು, ಆಕರ್ಷಣೆ ಆಪುಂಡು. ಸೂಜಿ ಸ್ವಚ್ಛವಾದಿತ್ತುಂಡ ಅಯಸ್ಕಾಂತ ತನ್ನ ಕಡೆಗೆ ಆಕರ್ಷಣೆ ಮಲ್ಪುಂಡು. ಒಂಜಿ ವೇಳೆ ಮಣ್ಣಿತ್ತುಂಡ ಆಕರ್ಷಣೆ ಮಲ್ಪುಜಿ ಮುಲ್ಪಲ ಅಂಚಿನ ನಿಕುಲು ಸ್ವಚ್ಛವಾದ ಪಂದಿತ್ತಂಡ ಸುರುತ ನಂಬರಡು ಪಿದರ್ದು ಪೋಪರು. ಬಾಬನ ನೆನಪುರ್ದು ಪಾಪ ಬುಡ್ದು ಪೋಪುಂಡು. ಗಾಯನ ಉಂಡು ನಿಕ್ಲೆಗ್ ಇರುಗು ಬಲಿಹಾರಿ ಆಪೆ. ಆಯ್ನೆರ್ದವರನೆ ಗುರು ಬ್ರಹ್ಮ ಗುರು ವಿಷ್ಣು ಪಂದು ಪನ್ಪೆರು. ಆ ಮದುಮೆ ಮಲ್ಪುನಂಚಿನ ಗುರುಕುಲು ಮನುಷ್ಯರಾದುಲ್ಲೆರು. ನಿಕುಲು ನಿಶ್ಚಿತಾರ್ಥನು ಶಿವನೊಟ್ಟಿಗೆ ಮಲ್ತೊಂದರ ಹೊರತು ಬ್ರಹ್ಮನೊಟ್ಟಿಗೆತ್ತು. ಐನೆರ್ದವರ ಶಿವ ಬಾಬನೇ ನೆನಪು ಮಲ್ಪೊಡು. ದಲ್ಲಾಳಿದ ಚಿತ್ರದ ಅವಶ್ಯಕತೆ ಇಜ್ಜಿ ನಿಶ್ಚಿತಾರ್ಥ ಆಂಡು ಪಂದಿತ್ತಂಡ ನನ್ನೊರಿಯನು ನೆನಪು ಮಲ್ತೊಂದುಪ್ಪೆರು. ಅಪಗ ಮೊಕ್ಲೆಗ್ಲ ಸಹ ದಲ್ಲಾಳಿ ತಿಕ್ಕಿದು ಬಿಡ್ತೇರು. ನಿಶ್ಚಿತಾರ್ಥಗುಲ ತಿಕ್ವೆರತ್ತೆ ಬಾಬಾ ಮೊಕ್ಲೆಡ ಬೆರಡ ಪ್ರವೇಶ ಮಲ್ಪೆರು. ಆಧಾರವಾದ ಪಡೆಪೆರು ಪಂದಿತ್ತಂಡ ಆರ ಆಕರ್ಷಣೆ ಮಲ್ಪೆರು. ಆಯ್ನೆರ್ದವರನೆ ಜೋಕ್ಲೆಗ್ಲ ತೆರಿಪವೆರು. ನಿಕುಲು ಏತು ಆತ್ಮದ ಕಲ್ಯಾಣ ಮಲ್ಪರೋ ಆತು ನಿಕ್ಲೆಗ್ ಕಮಿಷನ್ ತಿಕ್ಕುಂಡು. ಇಂದು ಜ್ಞಾನದ ಪಾತೆರಾದುಂಡು. ಬೇತಕ್ಲೆಗ್ ಜ್ಞಾನ ಕೊರ್ಪರು ಪಂದಿತ್ತಂಡ ಆಶೀರ್ವಾದ ತಿಕ್ಕುಂಡು. ಕಾಸುದ ಪಾತೆರಣ ಇಜ್ಜಿ ಮಮ್ಮನ ಕೈತಲ್ಲು ಬಲೆ ಕಾಸು ಇಜ್ಜಂಡು ಅಂಡ ಮಸ್ತು ಜಂತ ಕಲ್ಯಾಣ ಮಲ್ತೆರು. ನಾಟಕಡು ಪ್ರತಿಯೊರ್ನಲ ಪಾತ್ರ ಉಂಡು. ಕೆಲವೆರು ನಾವು ಧನವಂತೆರು ಕಾಸುನು ಕೊರ್ಪೆರು. ಸಂಗ್ರಹಾಲಯನು ಮಲ್ಪೆರುಂದಿತ್ತಂಡ ಆಕಲೆಗ್ ಮಸ್ತು ಜಂತ ಆಶೀರ್ವಾದ ತಿಕ್ಕುಂಡು. ಎಡ್ಡೆ ಸಾಹುಕಾರನ ಪದವಿಲ ತಿಕ್ಕುಂಡು. ಸಾಹುಕಾರನ ಕೈತಲ್ ಮಸ್ತ್ ದಾಸದಾಸಿಯರು ಉಪ್ಪೆರು. ಪ್ರಜೆಕಲ್ನ ಕೈತಲ್ಲ ಸಹ ಸಾಹುಕಾರ್ಯರು ಪಂಡ ಸಾಹುಕಾರನ ಪ್ರಜೆಕಲ್ನ ಕೈತಲ್ಲ ಮಸ್ತ್ ಕಾಸುಪ್ಪುನು ಕೂಡ ಆಕ್ಲೆಡ್ದು ಲೋನ್ ಪಡೆಪೆರು. ಐನೆರ್ದವರ ಸಾಹುಕಾರರಾಪುನಲ ಎಡ್ಡೆದುಂಡು. ಆಕ್ಲೆಡ ಬಡವೆರೆ ಸಾಹುಕಾರರಾಪೆರು. ಒರಿನ ಸಾಹುಕಾರಡ ಸಾಹಸ ಒಲ್ಪ ಈ ಬ್ರಹ್ಮಲ ತಕ್ಷಣ ಮಾತೆಲ್ನ ಬುಡ್ದು ಬಿಟ್ಪೆರು. ಏರ್ನ ಕೈ ದಾನ ಮಲ್ಪುನ ಅಂಚೆನೆ ಇಪ್ಪುನೋ ಬಾಬಾ ಪ್ರವೇಶ ಮಲ್ಪೆರು. ಮಾತೆಲ್ನ ಬುಡ್ಪದು ಬಿಡ್ಪೆರು. ಕರಾಚಿಡು ನಿಕುಲು ಎಂಚೆತ್ತರು ಮಲ್ಲ ಮಲ್ಲ ಇಲ್ಲು ಮೋಟಾರು ಬಸ್ಸು ಮಾತಲ ಇತ್ತುಂಡು. ಇತ್ತೆ ಬಾಬಾ ತೆರಿಪೆರು ಜೋಕ್ಲೆ ಆತ್ಮಾಭಿಮಾನಿಯಾಲೆ ಎಂಕ್ಲೆಗ್ ಭಗವಂತೆ ಓದವೆರು ಪಂದು ಏತೊಂಜಿ ನಶೆಪ್ಪೊಡು. ಬಾಬಾ ನಿಕ್ಲೆಗ್ ಅಪಾರವಾಯಿನ ಖಜಾನೆನು ಕೊರ್ಪೆರು. ನಿಕುಲು ಧಾರಣೆ ಮಲ್ಪುಜರು ಪಂದಿತ್ತಂಡ ಪಡೆಯರೆಗ್ ಧೈರ್ಯ ಇಜ್ಜಿ ಶ್ರೀಮತದ ಲೆಕ್ಕ ನಡಪುಜರು. ಬಾಬಾ ತೆರಿಪೆರು ಜೋಕುಲೆ ತಮ್ಮ ಜೋಲಿಗೆನು ಜಿಂಜವನ್ಲೆ ಅಕುಲು ಪೋದು ಶಂಕರನ ಎದುರುಡು ಜೋಲಿಗೆ ಜಿಂಜವು ಪಂದು ಪನ್ಪೆರು. ಆಂಡ ಬಾಬಾ ಬತ್ತದು ಮಸ್ತ್ ಜಂತ ಜೋಲಿಗೆನು ಜಿಂಜವೆರು. ಪಿದೈಗ್ ಬನ್ನಗ ಖಾಲಿಯಾದು ಬುಡ್ಪುಂಡು. ಐನೆರ್ದವರ ಬಾಬಾ ತೆರಿಪೆರು ನಿಕ್ಲೆಗ್ ಮಸ್ತ್ ಮಲ್ಲ ಖಜಾನೆನು ಕೊರ್ಪೆ. ಜ್ಞಾನ ರತ್ನೋರ್ದು ಜೋಲಿಗೆನು ಜಿಂಜದು ಕೊರ್ಪೆ. ಆಂಡಲ ಸಹ ನಂಬರ್ 6 ಆದೇ ತಮ್ಮ ಜೋಲಿಗೆನು ಜಿಂಜವನೆರು. ಏರು ಜಿಂಜವನೆರು ಅಕುಲು ಕೂಡ ದಾನನು ಕೊರ್ಪೆರು. ಮಾತೆರೆಗ್ಲ ಪ್ರಿಯರ್ಲ ಆಪೆರು. ಅಕಲ್ನ ಕೈತಲ್ಲ ಇಜ್ಜಿ ಪಂದಿತ್ತಂಡ ಕೂರ್ಪುನಾಂಡಲ ಎಂಚಿನ ನಿಕುಲು 84 ಚಕ್ರಡು ಎಡ್ಡೆ ತೆರಿಯೋಡು. 84 ಜನ್ಮದ ಚಕ್ರನು ಎಡ್ಡೆ ತೆರಿಯೋಡು ಬೊಕ್ಕ ತೆರಿಪೋಡು. ಬಾಕಿ ಪರಿಶ್ರಮ ಯೋಗದಾದುಂಡು. ಇತ್ತೆ ನಿಕುಲು ಲಡೈದ ಮೈದಾನದುಲ್ಲರು. ಮಾಯದ ಮಿತ್ತು ಜಯ ಪಡೆಯರೆಗೋಸ್ಕರ ಹೋರಾಟ ಮಲ್ತೊಂದುಲ್ಲರು. ಅನುತ್ತೀರ್ಣ ಅಂಡ ಚಂದ್ರವಂಶಡು ಪಿದರ್ದು ಪೋಪರು. ಇಂದು ತಿಳುವಳಿಕೆದ ಪಾತೆರಾದುಂಡು. ಜೋಕ್ಲೆಗ್ ಮಸ್ತ್ ಖುಷಿ ಇಪ್ಪುಡು.
ಬಾಬಾ ಈರು ತುಂಜಿ ಆಸ್ತಿನಿ ಕೊಡ್ತಾರೆ ಲಕ್ಕೊಂದು ಕುಲ್ಲೊಂದು ಇಡೀ ದಿನ ಇದು ಬುದ್ಧಿಡು ತಂಡ ಧಾರಣೆಲ ಆಪುಂಡು. ಯೋಗ ಮುಖ್ಯವಾದುಂಡು. ಯೋಗೊಡ್ದೇ ನಿಕುಲು ವಿಶ್ವನ್ನು ಪವಿತ್ರವಾದ ಮಲ್ಪರು. ಜ್ಞಾನಾನುಸಾರ ನಿಕುಲು ರಾಜ್ಯವನ್ನು ಪಡೆಪರು. ಈ ಕಾಸು ಇಂಚಿನವು ಮಾತಲ ಮಣ್ಣು ಪಾಲಾಪುಂಡು. ಬಾಕಿ ಅವಿನಾಶಿ ಸಂಪಾದನೆ ಜೊತೆ ನಡಪುಂಡು. ಏರು ಬುದ್ಧಿವಂತರಾದುಪ್ಪೆರು ಆಕುಲು ಎಂಕುಲು ಬಾಬರ್ದು ಪೂರ್ಣ ಆಸ್ತಿನ ಪಡೆಪ ಪನ್ಪೇರು. ಅದೃಷ್ಟ ರಿಜ್ಜಿ ಪಂಡೆತ್ತನ ನಯ ಪೈಸ ಬೆಲೆ ಒಪ್ಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ತಮ್ಮ ವಿದ್ಯೆ ಬೊಕ್ಕ ದೈವಿ ಗುಣಕಲ್ನ ರಿಜಿಸ್ಟರ್ನ ಸರಿಯಾದುದಿ ಒಡಾಪುಂಡು ಮಸ್ತ್ ಮಸ್ತ್ ಮಧುರಾದುಪ್ಪೊಡಾಪುಂಡು. ಎಂಕುಲು ಬ್ರಹ್ಮ ಮುಖವಂಶ ಅವಲಿ ಬ್ರಾಹ್ಮಣರಾದುಲ್ಲ ಈ ನಶೆಟುಪ್ಪೊಡಾಪುಂಡು. ರಡ್ ಸರ್ವೇರ್ನ ಪ್ರೀತಿ ಬೊಕ್ಕ ಆಶೀರ್ವಾದವನ್ನು ಪ್ರಾಪ್ತಿ ಮಲ್ಪರೆಗ್ ಜ್ಞಾನ ರತ್ನೋರ್ದು ತಮ್ಮ ಜೋಳಿಗೆನ ಜಿಂಜ ಒಂದು ದಾನ ಮಲ್ಪೊಡಾಪುಂಡು. ಮಸ್ತ್ ಜಂತ ಕಲ್ಯಾಣಗು ನಿಮಿತ್ತ ಆದುಪ್ಪೊಡಾಪುಂಡು. ವರದಾನ ಪ್ರತಿ ಕರ್ಮೋಡು ಬಾಬನ ಜೊತೆ ಭಿನ್ನ ಭಿನ್ನ ಸಂಬಂಧರ್ದು ಸ್ಮೃತಿ ಸ್ವರೂಪಾಪನಂಚಿನ ಶ್ರೇಷ್ಠ ಭಾಗ್ಯವಾನ್ ಭವ. ಇಡೀ ದಿನೊಟ್ಟು ಪ್ರತಿ ಕರ್ಮೋಡು ಕೆಲವೊಂದ್ಸರಿ ಭಗವಂತನ ಸಖ ಅತ್ತಂಡ ಸಖಿನ ರೂಪನು, ಕೆಲವೊಂದ್ಸರಿ ಜೀವನ ಸಂಗಾತಿ ರೂಪನು, ಕೆಲವೊಂದ್ಸರಿ ಪ್ರೀತಿದ ಮಗನ ರೂಪನು. ಯಪಾಂಡಲ ಬೇಜರಾನಗ ಸರ್ವಶಕ್ತಿವಾನ್ ಸ್ವರೂಪರ್ದು ಮಾಸ್ಟರ್ ಸರ್ವಶಕ್ತಿವಾನ್ನ ಸ್ಮೃತಿ ಸ್ವರೂಪನು ಇಮರ್ಜಿ ಮಲ್ತೊನ್ನಗ ದಿಲ್ಕು ಸಾದ್ ಬಿಡ್ಪರು. ಬೊಕ್ಕ ಬಾಬನ ಜೊತೆ ಸ್ವತಃ ಅನುಭವ ಮಲ್ಪರು. ಐದು ಬೊಕ್ಕ ಈ ಬ್ರಾಹ್ಮಣ ಜೀವನ ಸದಾ ಅಮೂಲ್ಯ ಶ್ರೇಷ್ಠ ಭಾಗ್ಯವಾನ ಅನುಭವ ಆಪುಂಡು. ಸ್ಲೋಗನ್ ಬ್ರಹ್ಮ ಬಾಬನ ಸಮಾನ ಆಪುಂಡು ಪಂಡ ಸಂಪೂರ್ಣತೆದ ಗುರಿನು ಮುಟ್ಟುನಾದುಂಡು. ಅಚ್ಚ ಓಂ ಶಾಂತಿ.